ಫೇವ್ರೆಟ್ ಈ ನಂದಲಿಕೆ ಶ್ರೀಕಾಂತ್ ಭಟ್ರು ಅರ್ ಮಸ್ತ್ ಸಪೋರ್ಟ್ ಎಂಕ್ಲೆ ಮೋರಲ್ ಅದು ಸಪೋರ್ಟ್ ಇಪ್ಪೇರು ಏಪಲ ಎಂಜಿ ಇನಂಡಲ ಒಂಜಿ ಒಂಜಿ ಕಮ್ಲಡ್ ಒಂಚೂರು ಇನಂಡಲ ಆಂಡ ಇಂಕೊಂಜಿ ಅರ್ನ ನಿತಿನ್ ಬಂದುರ್ಲೇರು ನಿತಿನ್ ಮಿಥುನ್ ಬಂದ್ ಅರ್ನ ಒಂದು ಅರ್ ಮರಣ್ಲ ಅರ್ ಮೆನ್ಷನ್ ಮಲ್ದೇರ್ ಅಕ್ಲೇನ ಪುದರ್ ಸೊ ಅಕ್ಲೇನ ತ್ರೂಟ್ ಏನಾರೆಡಿ ಪಂಡ ಅರೆಗ್ ಒಂಜಿ ಇನ್ಫಾರ್ಮೇಶನ್ ಕೊರ್ಪೆ ಇತ ಪೊಯ್ಸರ್ ತಿಲಂಚೆನೆ ಗುರುಪುರೋಡು ಆರೆ ಒಂದಿತ್ತಿನ ಆರೆ ಕಡ ಕೊಡ್ದು ಬೊಕ ಐದು ಬೊಕ್ಕ ಏನಂಜಿ ಇರುದು ಎಪ್ಪುನಗಲ ಕುದಿಕ್ಕ ಎರಡ ಪಂಡಿತ್ತೆ ಇಂಚ ಇಂಚ ಇಂಕೊಂಜಿ ಜನ ಬೋರ್ಡ್ ಪಂಡದು ಅಂಚ ಆರು ಒಂಜಿ ಒಂದಿತ್ತಿನ ಕಡ ಪುಡ್ದಿತ್ತೇರು ಸೊ ಆರು ಒಂಜಿ ಅರೆ ಏಪಲ ಸಪೋರ್ಟ್ ಉಳ್ಳೇರು ಎಂಕ್ಲೆನ ಅಂದ ಏನ್ ಬೊಕ ಮಲ್ಲ ಅಭಿಮಾನಿ ಅರ್ನ ಶ್ರೀಕಾಂತ್ ಭಟ್ನ ಅದೇಪಂಡ ಅರ್ನ ಒಂಜಿ ಫ್ಯಾಷನ್ ಎಂಕ್ಲೆ ಇಷ್ಟ ಆಪುಂಡು ಅಂದ ಅರ್ನ ಒಂಜಿ ಆ ಕಮ್ಲಗಾರ್ ಕೊರ್ಪುನ ಡೆಡಿಕೇಶನ್ ಕಮ್ಲದ ಅರ್ನ ಒಂಜಿ ಫ್ಯಾಷನ್ ಬೊಕ ಅವು ಕುದಿತ್ತ ಟೈಮ್ ಉಡು ಪೂರ ಅಕ್ಲೆಗ್ ಫುಡ್ ಬೊಕ ಮಸ್ತ್ ಡೊನೇಷನ್ ಪೂರ ಮಲ್ಪುವೆರ್ ಅಂದದ್ ಪಾಪದಕ್ಲೆ ಬೊಕ ಕೆಲವು ಚಾರಿಟಿ ಉಂಡು ಪೂರ ಅವ್ಲ ಅನಾಥಾಶ್ರಮ ಐಕ್ ನೆಕ್ ಪೂರ ಫುಡ್ ಪೂರ ಮಸ್ತ್ ಮಲ್ಪೆರ್ ಅರ್ನ ಬಗ್ಗೆ ತೆರಿಯೊಂದೆ ಬೊಕಾರ್ ಮಸ್ತ್ ಪಂಡ ಕಂಬ್ಳಗೋಸ್ಕರ ಆರು ಪೂರ ಅಕ್ಲ ರೆಡಿ ಉಳ್ಳೇರು ಅಂದ ಹೋಟೆಲ್ ಕಂಬ್ಳಡಿತ್ತೆ ಇಂಕ ಆರ್ನ ಕ್ಯಾಂಟೀನ್ ಆರ್ನ ನೆಕ್ಟ್ ಟೆಂಪೋಡ್ ಪಿರಾಡ್ ಬೋದು ಇಂಕ ಚಾಪರ್ ನೆಗ್ ಅಂದಂದ್ ಅವ್ರು ಏನೈತೆ ಅಲ್ಪ ಕಂಬ್ಳಾಡ್ ಬೋಡ್ ಆರ್ನ ಬೇತೆಕ್ಲೇನ ಟೆಂಟ್ ಪೋರ ಆಪುಜಿ ಬಟ್ ಆರ್ನ ಟೆಂಟ್ ಬೋದು ಪಿರಾಡ್ ಬೋದು ಚಾಪರ್ಲಿ ಐಕದಲ್ಲ ಪರ್ಮಿಷನ್ ದಾಲೆಜ್ಜಿ ಪಿರಾಡ್ ಪೋಪುನ ಚಾ ಬರ್ಪುನ ಅಂದ್ ಸೊ ಅಂಚ ಅವು ಒಂಜಿ ಯಾರ್ನ ಎಡ್ಡೆ ಗುಣ ಒರಿಯಾಗ ಬಂಜಿಗೆ ಮಲ್ಪನ ಬಂಡ ಮಲ್ಲ ಎಡ್ಡೆ ಗುಣ ಅಂದ ಅರಿತ ಕುದಿತಲ್ಪ ಅಂಚೆನ 300-400 ಜನಕ್ಕೆ ಮತ್ತೆ ಉನಸ್ ಕೊರ್ಪೇರು ಯಾರು ಪೂರ ಅಂದ ಬೊಕ್ಕ ಬೇತೆ ವಿಷಯ ಇಲ್ಲ ನಾಟ್ ಓನ್ಲಿ ಒಂಜಿ ಫುಡ್ ಉಡತ್ತೆ ಬೇತೆ ವಿಷಯ ಯಾರು ಮಸ್ತ್ ಮಲ್ಪೇರು ತುಲೆ ಒಂದಿತ್ತಿಗೆ ಯಾರು ಸ್ಟಾರ್ಟಿಂಗ್ ಇಡ್ದೆ ಹೊಸ ಹುಡುಗಗೆ ಒಂಜಿ ಯಾರು ಟ್ರೈನ್ ಮಲ್ತನಾರ ಇತ್ತೆ ಒಂದಿತ್ತೆ ಏವನ್ನ ಅಂಡಲ್ಲ ಹೊಸ ಹುಡುಗಗೆ ಎಡ್ಡೆ ಏರು ಕೊರ್ತೇರ ಅಂದ್ ಅಂಚೆ ಏರ್ಲ ಕೊರ್ಪುಜ ತೆಂಕುಲ್ಲ ಕೊರ್ಪುಜ ಎಂಕ್ಲನೆ ರೂಲ್ ಹಾಲಾಪುಣ ಅಂದ್ ಬಟ್ ಆರ ಅಂಚತ ಆರ ದೂರ ದೃಷ್ಟಿ ದೀದ್ ಒಂದಿತೆಗೆ ಏರು ಕೊಡ್ತೇರು ಇತ್ತೆ ಒಂದಿತ್ತ ಆರ್ನ ಅಸೆಟ್ ಆತೇನ್ರಿ ಐತ ಅರೆಗದಲ್ಲ ಅವು ಪೊಡಿಗೆ ಹೆಚ್ಚಿ ಅಂದ್ ಏನಡ ಗಿಡ ಪುನಯದಾಲ ಹೆಚ್ಚನ್ ಅಂಚನೆ ಒಂದಿತ್ಲ ಅಂಚನೆ ಮಲ್ತೊಂದುಲ್ಲೇರು ಒಂಜಿ ಯಾರ್ನೊಂಜಿ ಋಣ ಬಂದ್ ಎರಡು ಉಂಟು ಸೊ ಅಂಚದಾರು ಸಕ್ಸಸ್ ಆಯ್ನಿ ಪೊಯ್ಸರ್ತಿ ಇತ ಎರಡೆ ಗಿಡಪ್ನಕ್ಲು ಉಂಡೇರು ಅಕ್ಲು ಸಕ್ಸಸ್ ಆಯ್ರು ಒಕಾರ್ನ ಇರುಲ್ ಎಡ್ಡೆ ಎತ್ತುಂಡು ಮುಡುಗೋಡಿ ಕಾಟಿಲ್ಲ ಮೋಡೆಲ್ಲ ಎಡ್ಡೆ ಇರು ಎಡ್ಡೆ ಟೈಮಿಂಗ್ ಪೂರ ಪಾರ್ದುಂಡು ಅಂದ್ ಸೊ ಅಂಚದ ಆರ್ನೊಂಜಿ ಸಾಕಾರ ಉಂಡು ಎಂಕ್ಲೆಗ್ ಅಂದ.